ಮಾತರೆಗಳ ನಮಸ್ಕಾರ. ಇನಿ ಈ ತುಳುನಾಡು ತುಳು ಭಾಷೆದ ಬಗ್ಗೆ ವಿಶೇಷವಾದ ಉಪ್ಪುನಂಚಿನ ಮೋಕೆ, ತುಳು ಭಾಷೆದ ವಿಶೇಷವಾದ ಉಪ್ಪುನಂಚಿನ ಆಸಕ್ತಿ, ಇನಿ ಭಾರಿ ಮಲ್ಲ ರೀತಿಯ ಕೊಡುಗೆ ಐತ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ಮಸ್ತ್ ರೀತಿಯ ಚಟುವಟಿಕೆ ಒಂದುಂಟು. ಭಾರತೀಯ ಜನತಾ ಪಾರ್ಟಿದ ಸರ್ಕಾರ ನೆತ ದುಂಬು ಬಸವರಾಜ ಬೊಮ್ಮಾಯಿಯರು ಮುಖ್ಯಮಂತ್ರಿ ಆದ ಪುನಗ ಅಥವಾ ಯಡಿಯೂರಪ್ಪರು ಮುಖ್ಯಮಂತ್ರಿ ಆದ ಪುನಗ ತುಳು ಭಾಷೆದ ಬಗ್ಗೆ ಮಸ್ತ್ ಆಸಕ್ತಿ ಕೊಡ್ದು ಐಕೆ ನಾನಾ ರೀತಿಯ ಪ್ರಯತ್ನ ಮಲ್ತಿನೊಂಡು. ಇನಿ ಯಾನ ನಿಕ್ಲೆಗೆ ಪನೊಡಂದಾಂಡ ಕರ್ನಾಟಕದ ಸರ್ಕಾರ ಭಾರತೀಯ ಜನತಾ ಪಾರ್ಟಿ ಸರ್ಕಾರ ಒಪ್ಪುಣಿಂಚಿನ ಸಂದರ್ಭಗಳು ದಿನಾಂಕ 17ನೇ ತಿಂಗಳು 2021 ಇಸ್ವಿಟ್ ವಿಶೇಷವಾದ ಕರ್ನಾಟಕದ ಒಂಜಿ ತುಳು ಭಾಷೆಗೆ ಒಂಜಿ ಮಸ್ತ್ ಅವಕಾಶನ ಮಲ್ತು ಕೊಡ್ಪುನಂಚಿನ ಪ್ರಯತ್ನ ಭಾರತೀಯ ಜನತಾ ಪಾರ್ಟಿ ಸರ್ಕಾರ ಮಲ್ತಂಡು ಅಂದು ಯಾನಿ ಸಂದರ್ಭ ಪಂಡ್ರೆ ಇಚ್ಛಿಸೋದಿಲ್ಲ. ನೆಟ್ ತುಳು ಭಾಷೆಯನ್ನು ಯುನಿಕೋಡು ನಕಾಶದ ಪಟ್ಟಿಡ ಸೇರ್ಪವನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಭಾರತೀಯ ಜನತಾ ಪಾರ್ಟಿ ಸರ್ಕಾರ ಮಲ್ತಂಡು. ಆನಿ ಆ ಸಂದರ್ಭಗಳು ನಮ್ಮ ಮಸ್ತ್ ಸಹಕಾರ ಕೊಡ್ನಾರು ಅರವಿಂದ ಲಿಂಬಾವಳಿಯರು ಆರು ಕನ್ನಡ ಬಗ್ಗೆ ಸಂಸ್ಕೃತಿ ಸಚಿವರಾದ ಪುನಂಚಿನ ಸಂದರ್ಭಗಳು ಈ ಆದೇಶನ ಮಲ್ತದ್ದು ತುಳುಕು ಒಂದು ಅವಕಾಶ ಮಲ್ತು ಕೊಡ್ತೇವೆ. ಮುಂದೆ ಏನು ದಾಯಕ ಪಂಡ್ರ ಇಚ್ಛಿಸೋದಿಲ್ಲ ಬಣ್ಣ ಕೆಲವು ಸಲ ಜನಗಳು ಪಂಡ್ಬೇಕು ಭಾರತೀಯ ಜನತಾ ಪಾರ್ಟಿದ ಆಡಳಿತ ಎಂಚಿನ ಪುರ ಆತಂಡ ತುಳು ಭಾಷೆಗೆ ಎಂಜಿನ ಕೊಡುಗೆ ಕೊಡ್ತೇನೆ ಎಂದು ನನ್ನ ದುಮ್ಮುಗು ಪಂಪನಂಚಿನ ದಿನಮನ್ನಾಗ ಯಾನ ಈ ಸಂದರ್ಭ ಯಾನ ಐಕ್ ಪನೊಡಾಯಿನಂಚಿನ ಜವಾಬ್ದಾರಿ ಇಡಲಿಲ್ಲ. ಐತ ಪಕ್ಕ ತುಳು ಭಾಷೆಗೆ ಯುನಿಕಾರ್ಡ್ ಸೇರ್ಪಡೆ ಮಾಡ್ಕೊಡಂತ ಅನ್ಕೊಂಡು ಐತ ಆದೇಶದ ಬಗ್ಗೆ ನಿಕ್ಲಿಗೆ ಈ ಸಂದರ್ಭಗಳು ತುಜಿಪಾದ ಕೊಡ್ರೆ ಇಚ್ಛಿಸ ಅಂಚಾದ ಈ ಆದೇಶದ ಪ್ರತಿ ಏನು ದಾಯಕ ತುಜಿಪೋದಿಲ್ಲ ಅಂದ್ಕೊಂಡ ತುಳು ಭಾಷೆಯನ್ನು ಯುನಿಕೋಡು ಆ ನಕಾಶೆಡ್ ಪಟ್ಟಿಡ ಸೇರ್ಪವನಂಚಿನ ಬೇಲೆದ ಆರ್ಡರ್ನು ಮಲ್ತಿನಂಚಿನ 2021 ವರ್ಷದ ಈ ಕಾಪಿನ ನಿಕ್ಲಿಗೆ ಇತ್ತನಿಗಳ ಮಧ್ಯೆ ಅವು ಮಾತ್ರ ಇನಿ ತುಳು ಭಾಷೆ ರಾಜ್ಯದ ಅಧಿಕೃತ ಭಾಷೆ ಅವರು ಅಂದು ಪಂಪುನಂಚಿನ ವಿಚಾರ. ಬೊಮ್ಮಾಯಿ ಸರ್ಕಾರ ಐತ್ಲ ನಮ್ಮ ಕನ್ನಡ ಸಂಸ್ಕೃತಿ ಇಲಾಖೆಯ ಸಚಿವರಾಗಿನ ಸುನಿಲ್ ಕುಮಾರ್ ಆರು ಮಸ್ತ್ ಪ್ರಯತ್ನ ಮಲ್ತದು. ಇತ್ತೆ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಪ್ರಾರಂಭದ ಕಾನೂನು ಇಲಾಖೆಗೆ ಬೋರ್ಡೈನಂಚಿನ ದಾಖಲೆನ ತುಳು ಭಾಷೆನ ರಾಜ್ಯದ ಅಧಿಕೃತ ಭಾಷೆ ಮಲ್ಪಡಂಚಿನ ಮುಷ್ಟಿಡ್ ಐಕ್ ದಾಖಲೆನ ಬಕಾಯ್ತ NOC ಕೇಂದ್ರ ಕಡ್ಪುಡ್ತಿತ್ತೆ. ಅವಾಗ ಎಂಕುಲು ಕಡ್ಪುಡ್ತ ಪುಣಂಚಿನ ಸಂದರ್ಭಗಳು ಎಂಕುಲು ಕುಡ್ಲದ ಈ ತುಳುನಾಡದ ಪ್ರಮುಖರಿಗೆ ಕಾಂಟ್ಯಾಕ್ಟ್ ಮಲ್ತೊಂದು ಅಕ್ಲೇನ ಮಾಹಿತಿಗೆ ತಂದು ಐಕ್ ಆ ಸಂದರ್ಭಗಳು ತುಳುನಾಡದ ಶಾಸನೊಳಪ್ಪು ತುಳುನಾಡದ ಒಂದು ತುಳು ಭಾಷೆಗೆ ವಾ ರೀತಿಯ ತುಳು ಭಾಷೆದ ಸಂಪೂರ್ಣ ವಿಚಾರಗಳು ಐಕ್ ಬೋರ್ಡೈನಂಚಿನ ದಾಖಲೆ ಶಾಸನದ ದಾಖಲೆ ಇಕ್ಕಿನ ಪುರಾಣ ದಾಖಲೆನ ಎಂಕ್ಲೆಗೆ ಆ ಸಂದರ್ಭಗಳು ಕುರುಪುನಂಚಿನ ಸಂದರ್ಭಗಳು ಅಕಡೆ ಇಂಕುಲು ಈ ಮಹನೀಯರ ಇಂಕುಲ ವೆಂಟೆ ತೊಂದ ಯಾನು ಈ ಸಂದರ್ಭಗಳು ಗೌರವಾನ್ವಿತ ವಿವೇಕ್ ರೈಕ್ಲೆಗುಪ್ಪು ಅವೇ ರೀತಿದ ಶಶಿ ಬಂಡಿಮಾರ್ ಬಕ್ಕ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಬಕ್ಕ ದಯಾನಂದ್ ಕತ್ತಲ್ ಸಾರ್ ಅವೇ ರೀತಿಯ ರಾಜಾರಾಮ್ ಶೆಟ್ರು ಉಪ್ಪಳ ಬಕ್ಕ ನಮ್ಮ ರೋಷನ್ ರೊನಾಲ್ಡ್ ಬೋಡೂರು ಮುಕ್ಕಳು ಪೂರ ಇಂಕ್ಲೆಗೆ ಬೇತೆ ಬೇತೆ ರೀತಿ ದಾಖಲೆಯನ್ನು ಸಂಗ್ರಹ ಮಾಡೋದು ಕೊಡ್ತೇವೆ. ಐತ ಬಕ್ಕ ಬ್ಯಾಂಗ್ಳೂರು ಕಾನೂನು ಇಲಾಖೆಡೆ ಎಂಚಿನ ಪುರ ತುಳುನಾಡದ ಬಗ್ಗೆ ಮಾಹಿತಿ ಉಂಡು ಅವೇನು ನಮ್ಮ ಐತ NOC ತನ್ನ ಸಂದರ್ಭಗಳು ಅವೇನು ಐಕ್ ಜೋಡಣೆ ಮಾಡ್ಕೊಂಡಿನ ಪ್ರಯತ್ನ ಅನ್ನಲ್ದೆ ಅವು ಮಾತ್ರ ಐತ ಬಕ್ಕ ಕಾನೂನು ಇಲಾಖೆ ಸಂಪೂರ್ಣವಾದ ಐಕ್ ಬೋರ್ಡ್ ದಾಖಲೆಯನ್ನು ಪೂರ ತೂದು ಅವೇನು ಐತ ಸೇರ್ಪಡೆ ಮಾಡ್ತದ ಅವೇನು ಪುನರಪಿ ಕನ್ನಡ ಸಂಸ್ಕೃತಿ ಇಲಾಖೆ ಬರ್ತದ ಐತ ಬಕ್ಕ ಅವೇನು ನಮ್ಮ ಸಂಸದೀಯ ಕಾರ್ಯದರ್ಶಿ ಇಲಾಖೆ ಕಡ್ಪುಡಿಯ ಸಂಸದೀಯ ಕಾರ್ಯದರ್ಶಿ ಇಲಾಖೆ ಕಡ್ಪುಡ್ದಾಯ ಬಕ್ಕ ಅಲ್ತರಲ್ಲ ಮಾಹಿತಿ ಬರ್ತದೆ ಅವು ಪುನರಪಿ ಮೋನಾಳ್ವರೆಗೆ ಒಂದು ಸಮಿತಿ ಮಾಡ್ತದ ಮೋನಾಳ್ವಡದ ಒಂದು ವರದಿಕೆ ಎಂದದು ಇತ್ತೆ ವಾ ಪರಿಸ್ಥಿತಿ ನೋಡ್ಕೊಂಡ ಕಾನೂನು ಬಕ್ಕ ಕಾನೂನು ಇಲಾಖೆ ಹಿಡಿದುಪ್ಪು ಸಂಸದೀಯ ಇಲಾಖೆ ಹಿಡಿದುಪ್ಪು ಕನ್ನಡ ಸಂಸ್ಕೃತಿ ಇಲಾಖೆ ಹಿಡಿದುಪ್ಪು ಪೂರ ರೀತಿಯ ಆಪುನಂಚಿನ ಬೇಲೆ ಆದ ಮೋನಾಳ್ವೇರ್ನ ವರದಿಲ ಬರ್ತದ ಕನ್ನಡ ಸಂಸ್ಕೃತಿ ಇಲಾಖೆಗೆ ಎತ್ತದ ಇತ್ತೆ ಲಾಸ್ಟ್ ಆವಡಾಯಿನ ಈತೆ ಕನ್ನಡ ಸಂಸ್ಕೃತಿ ಇಲಾಖೆ ಮುಖಾಂತರ ಅವೇನು ಕ್ಯಾಬಿನೆಟ್ ಬಿದ್ದಿದ್ದು ಬಕ್ಕ ಐಕ್ ಬೋರ್ಡೈನಂಚಿನ ಆರ್ಡರ್ ಮಲ್ತು ಕೊರ್ಪುನಂಚಿನ ಬೇಲೆ ಮಾತ್ರ ಹೊಡಿತದೆ. ಈತ ಮುಟ್ಟ ಕನ್ನಡ ಸಂಸ್ಕೃತಿ ಇಲಾಖೆ ಹಿಡಿದು ಐಕ್ ಬೋರ್ಡೈನಂಚಿನ ವಿಚಾರ ಮಲ್ಪುನ ಕಾನೂನು ಇಲಾಖೆ ಹಿಡಿದು ಐಕ್ ಬೋರ್ಡೈನ ಮಲ್ಪುನ ಸಂಸದೀಯ ಇಲಾಖೆ ಹಿಡಿದು ಐಕ್ ಬೋರ್ಡೈನ ಮಲ್ಪುನ ಬಕ್ಕ ಒಂದು ವರದಿ ಒಂದು ಏರಲ್ಲ ಒಂದು ಎಡ್ಡೆ ಗೊತ್ತಿತ್ತನ ಅಂಚಿನ ವ್ಯಕ್ತಿಗಳು ಅಕಡೆ ವರದಿಗೆ ತಗೊಂಡು ಒಂದು ಮಲ್ಪುನಂಚಿನ ಸಂದರ್ಭಗಳು ಮೋನಾಳ್ವೇರ್ನ ವರದಿ ಈತ ಮೂರ ಬೇಲೆಯನ್ನು BJP ಸರ್ಕಾರ ನಮ್ಮ ಮಲ್ತದ. ನನಗೆ ಕೇವಲ
ನಂಗೆ ಕ್ಯಾಬಿನೆಟ್ಗೆ ದೀಪುಂಚಿನ ಬೆಲೆ ಮಾತ್ರ ಬಾಕಿ ಬಕ್ಕಾಯಿಕ್ ಅನುಮೋದನೆ ಮಲ್ತದ ರಾಜ್ಯದ 2ನೇ ಅಧಿಕೃತ ಭಾಷೆ ಆದ ಮಲ್ಪುಂಚಿನ ಬೆಲೆ ಮಾತ್ರ ಬಾಕಿ ಉಂಡು ಒಂದು ಈ ಸಂದರ್ಭ ಪಂಪೆ ಅವೆಲ್ಲ ಪ್ರಸ್ತುತ ಐತೆ ಸಿದ್ದರಾಮಯ್ಯ ಸರ್ಕಾರ ಮಲ್ಪಾಡು ಅಂದು ಪನ್ಪುನಂಚಿನ ಯಾನ ಪಾತ್ರವನ್ನು ಪಡೊಂದು ಪೂರೆಲ್ಲ ತುಳು ಅತಿ ಶೀಘ್ರ ರಾಜ್ಯದ ಅಧಿಕೃತ ಭಾಷೆ ಆದಾಯ ಮಕ್ಕ ನಾನು ದುಮ್ಮದ ದಿನಟ್ಟು ಕರ್ನಾಟಕ ಸರ್ಕಾರದ ಅವು ಕೇಂದ್ರ ಸರ್ಕಾರಕ್ಕೆ ಕಡ್ಕೊಡ್ದು ಅವನ 8ನೇ ಪರಿಷತ್ತಡು ವಿಶೇಷವಾದ ಸ್ಥಾನಮಾನ ತಿಕ್ಕುಲೆಕ್ಕನೆ ಮಲ್ಪುನಂಚಿನ ಜಿಮ್ಮೆದಾರಲ್ಲ ಎನ್ನಲ ಪ್ರಯತ್ನ ಐಕ್ಯ ಪೂರ್ಣ ಪ್ರಮಾಣದ ಮಲ್ಪುವ ಪೂಲ ಐಕ್ ಇನ್ನು ಮಲ್ಪನ ಅವಶ್ಯಕತೆ ಇಜ್ಜಿ ಅಂತ ಸಂದರ್ಭ ಬಂದು ಪೂರೇ ರೆಗ್ಲ ಎನ್ನ ವಿಶೇಷವಾದ ಸೊಲ್ಮೇಲು ಧನ್ಯವಾದ.